ಹಾಯ್ ಹಲೋ ಗೈಸ್ ಮಾತಾಡಲ್ಲ ಎಲ್ಲರೂ ಸೊ ಮಾತಾಡಲ್ಲ ನಾಗರ ಪಂಚಮಿದ ಶುಭಾಶಯ. ಸೊ ಇನಿ ಹೊಸತೊಂದು ಓಪನ್ ಆತನ ಇಂಡಿಯನ್ ಸ್ವೀಟ್ ಹೌಸ್ ಉಂಡು. ಸೊ ಅಡೆ ಪೋಂದಿಲ್ಲ ಬಲೆ ಪೋಯಿ. ಹಾಯ್ ಗೈಸ್ ವೆಲ್ಕಮ್ ಟು ಮೈ ಚಾನಲ್. ಸೊ ಇನಿ ಉಡುಪಿದ ನ್ಯೂ ಬ್ರ್ಯಾಂಚ್ ಓಪನ್ ಆತಂದು ಇಂಡಿಯನ್ ಸ್ವೀಟ್ ಹೌಸ್ ಉಂಡು. ಸೊ ಒಂದು ನಮ್ಮ ತ್ರಿವೇಣಿ ಸರ್ಕಲ್ದ ಪಕ್ಕಡ ಉಂಡು, ಜರ್ಮನ್ ಬಜಾರ್ ಪಕ್ಕ ಉಂಡು ಬಲೆ ಪೋಯಿ. ಉಲಾಯ್ ಪೋಂಡ ನಮಕ್ ತುಯಿನ ಮತ್ತು ತಿನ್ಕಂದು ಅಪ್ನು ಅಟ್ರಾಕ್ಷನ್ ಅಪ್ನು ಅಂಚಿನ ಮೂಲತ ನಿಕ್ಕಲಿಗೆ ಬಾಕ್ಸ್ ಕ್ವಾಲಿಟಿ ತೂವಲ್ಲಿ ಗಿಫ್ಟ್ ಕೊಟ್ಟು ಎಡ್ಡೆ ಸೂಪರ್ ಕ್ವಾಲಿಟಿ ಉಂಡು. ಬೊಕ್ಕ ಡಿಸೈನ್ಲ ನಮಕ್ ಮಸ್ತ್ ಇಷ್ಟ ಆಪುಂಡು ತೂಲೆ ಮೂಲ ಬೋಂಡ ಡಿಸೈನ್ ತೂದೆಗೆ ತನ್ನ ಗಿಫ್ಟ್ ಕೊರ್ಪಿನಿತ್ತು ಬಾಕ್ಸ್ಲು ಕ್ವಾಲಿಟಿ ಎಡ್ಡೆ ಉಂಡು ಆಯ್ತಾ. ಬೊಕ್ಕ ಸ್ವೀಟ್ ಅಂತೂ ಮಸ್ತ್ ಜಬರ್ದಸ್ತ್ ಆದುಂಡು. ತೂಯಿನ ಪೂರ ತಿನ್ಕಂದು ಆಪುಂಡು. ಕಾಶ್ಮೀರ್ ಮೋಹನ್ ಸೂಪರ್ ಉಂಟು ಸೂಪರ್. ಸೊ ಮೊಗಲನ್ನ ಕಾನ್ಸೆಪ್ಟ್ ಹೆಂಗೆ ಮಸ್ತ್ ಇಷ್ಟ ಅಂಡ್ ಪಂಡ ಖಾಲಿ ಸ್ವೀಟ್ ತಿಕ್ಕು ಜಿಮ್ಮುಲು ಪಾನಿಪುರಿ ಅತ್ತಂದೆ ಸಮೋಸ ಆತ ನಲ್ಲ ಚಾಟ್ ಐಟಮ್ಸ್ಲ ಮುಲ್ಲ ತಿಕ್ಕೊಂಡು ಮುಲ್ಲ ನಿಕಲ್ ತೊಗೊಂದಿಲ್ಲ ರೀತಿ ಮುಲ್ಲ ತಿರ್ತ ಚಾಟ್ ಮಿತ್ತು ಪಂಡ ಚಾಟ್ಸ್ ಐಟಮ್ ಪೂರ ಉಂಡು. ಪಾನಿಪುರಿ ಸಮೋಸ ಅಂಚನೆ ಕೆಲವು ಮತ್ತು ಐಟಮ್ ತೊಲ್ಲ ಚಾಟ್ಸ್ದ. ಐ ಗ್ಯಾಸ್ ಇಂಡಿಯಾ ಸ್ವೀಟ್ ಹೌಸ್ಗೆ ಪೋದು ಬತ್ತ. ಸೊ ಲಿಂಕ್ ರಡ್ಡ್ ಸ್ವೀಟ್ ತಿಂದ ರಡ್ಡ್ ಇಟ್ಟು ಒಂಜಿಂಗ್ ಮಸ್ತ್ ಖುಷಿ ಅಂಡು ತಿಂಡ್ರಲ್ಲ ಹಾಕೊಂಡು. ನೆಕ್ಸ್ಟ್ ಕಾಶ್ಮೀರ್ ಮೋಹನ್ ಬಂದು ಸ್ವೀಟು ಮಸ್ತ್ ಉಂಡು. ನಿಗ್ಲಿ ಪೋಂಡ ಟ್ರೈ ಮಲ್ಪಲೆ ಹಾಕೊಂಡು ಒಂಜಿ ಸ್ವೀಟ್ ಮಿಸ್ ಮಲ್ಪೋಚಿ ತರಿಗ್ಲ ನಾಗರ ಪಂಚಮಿದ ಎಡ್ಡೆಪ್ಪಲು. ಈ ವಿಡಿಯೋ ನಮ್ಮಲ್ಲಿ ಹೆಣ್ಣು ಅಲ್ಪ ನೆಕ್ಸ್ಟ್ ವಿಡಿಯೋ ತಿಕ್ಕ ಅದನ್ನೇ ಟಾಟಾ ಬೈ ಬೈ ಸಿಯಾ ಆ್ಯಂಡ್ ಸ್ಟೇ ಸೇಫ್.